ಬ್ಲಾಗ್ ನಾನು ಬೈಯರ್ ಸ್ಟಾರ್ಟ್ ಮಾಡೋದಿಲ್ಲ. ಒಂದು ಫಂಕ್ಷನ್ ಉಂಟು, ಆ ಫಂಕ್ಷನ್ ದಾದ ಪಂಡ್ಯಾನ ಇನಿ ಪನ್ಪುಜಿ ಮತ್ತು ಫ್ಯೂಚರ್ ಬ್ಲಾಗ್ ಬರು. ಸೊ ಆ ಫಂಕ್ಷನ್ಗೆ ಚೂರು ಡ್ರೆಸ್ಸಿಂಗ್ ಶಾಪಿಂಗ್ ಯಾರಿರ್ತಾನೆ ಎಂಗ್ಲ ಬಾಲೆಗ್ಲ ಅಂತ ಹೋದಿಲ್ಲ. ఒక ದೀಪಾವಳಿಗ್ಲ ಡ್ರೆಸ್ ಮೀ ಪರ್ಪಾಗ ಪರ್ಚೇಸ್ಮೆಂಟ್ ಉಂಟು ಮೀ ಒಂದು ಇಲ್ಲ ಡ್ರೆಸ್ಸಸ್ಸೇ. ಸೊ ಅಂಚ ಲೂಲುಗೆ ಹೋದಿಲ್ಲ, ಬಸರು ಹೋದಿಲ್ಲ. ಇತ್ತ ಹೋಪ ಅಲ್ಪ ಮೂಲ ಹೋಪ ತಿಕ್ಕುವಿರ. ಸೊ ಒಟ್ಟಿಗೆ ವಾಪಸ್ ಬಂದಾಗ ಅಂಚ ಬಸರು ಹೋದಲ್ಲ. ಸೊ ಐತಿ ಹ್ಯಾಪಿ ಹೌ ಹ್ಯಾಪಿ ಭಾರಿ ಖುಷಿ ಬಸರು ಬೋನ್ ಬಂದಾಗ ಮಸ್ತ್ ಎಕ್ಸೈಟ್ಮೆಂಟ್ ಅಲ್ಲಿಗೆ ಪಂಡ ಬಸರು ಹೋಗು ಜೊತೆ ಬಸರು ಹೋಗು ಅಲ್ಲಿಗೆ ಅಂಚಲ್ಲಿಗೆ ಬಸರು ಖುಷಿ ಆಗ್ಬೋದು ಹೋನಾಗ. ಕಾಲಿ ಮೆಟ್ರೋಡ್ ಕುಂತ್ಕೊಂಡಿದ್ದೀನಿ ನಾನು ಮಾತ್ರ ಒಂದು ಬಸ್ ರಪ್ಪ ತಿಕ್ಕನು ಬಕ್ಕ ರಪ್ಪ ಕೋಲಿ ಅಂತ ಕಾಲಿನ ಬಸ್ ಬಂದು ಬಂತ ಅಂಚ ದೀಪಾವಳಿ ಹಚ್ಚು ಒಂಜಿ ವಾರ ಮಾತ್ರ ಹೋಗ್ಕೊಂಡು ಬಾಕಿ ಅಂಚ ಪೂರ ಎಲ್ಲ ದೀಪಾವಳಿಗೆ ಲೈಟಿಂಗ್ಸ್ ಪೂರ ಬೈಕಲ್ಲ ಯಾಕಂದ್ರೆ ಉಪ್ಪುನ ಬಿಲ್ಡಿಂಗ್ ಮಸ್ತ್ ಸ್ಟ್ರಿಕ್ಟ್ ರೂಲ್ಸ್ ಉಂಟು ಮಸ್ತ್ ರೂಲ್ಸ್ ಸ್ಟ್ರಿಕ್ಟ್ ಉಂಟು. ಸೊ ಇಲ್ಲಿ ಲೈಟ್ ಪಾಡೋಲ್ಲ ಬಲ್ಯ ಗೊತ್ತು ಬಟ್ ಕಾ ಪಾಡಕ ಇಕ್ಕೆ ಸ್ಪಂಡ ದೆಪ್ಪೊಲಿಕ್ಕ ಮತ್ತು ಉಲಾಯಿಟ್ ಪಾಡು ಬಂದು ಆಸೆ ತೋಡ್ಬೇಕು ನಮ್ಮ ಹೊಸತಿ ಈ ಬ್ಲಾಕ್ಗೆ. ಸೊ ಅಕ್ಕಳು ಬೇತಕ್ಕಳು ಪಾಡು ತೋಡು ಹ್ಯಾಂಡ್ ಉಪ್ಪುನ ಮಟ್ಟಿಗೆ ಪಾಡೋದಿಲ್ಲ ಮಾತಿಲ್ಲ. ಮತ್ತು ನಮ್ಮ ವಸತಿ ಏರ ಪಾಡೋದು ಇಚ್ಛೆದು ಚೆಕ್ ಮಾಡ್ಕೊಡು ದಾದ ಬಂದು ಅಂಚ ಇಂಥ ನಾನು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ, ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಕಾಮೆಂಟ್ ಮಾಡ್ಲಿ. ದುಬೈ ಇತ್ತೆ ಮಸ್ತ್ ಇತ್ತೆ. ನಮ್ಮ ಈ ತಿಂಗಳು ಲಾಸ್ಟಿಗೆ ಒಂದು ನ್ಯಾಷನಲ್ ಡೇ ನಮ್ಮ ಇವರು ಇಂಡಿಪೆಂಡೆನ್ಸ್ ಡೇ ಉಂಟು ಸ್ವಲ್ಪ ನ್ಯಾಷನಲ್ ಡೇ 3 ದಿನದ ಗಮ್ಮತ್ ರಜೆ ಉಂಟು ಸ್ವಲ್ಪ ಎಂಪ್ಲಾಯೀಸಿಗೆ ಕೂಡ ಆಯ್ಬೇಕು ಮಸ್ತ್ ಆಫರ್ ಡೀಲ್ಸ್ ಬಂದಿದ್ದೆ. ಅಂಚ ಲೂಲೂಡ್ಲ ಕೋಡೆ ಒಂದು ಕೋಡೆ ಎಪ್ಪೋದು ಪುನಾಗ ತೂಯಾನು ಲೂಲೂಡ್ ಮಸ್ತ್ ಶೋ ಡೆಕೋರೇಷನ್ ಬಂದಿದೆ ಆಫರ್ ಪಾರ್ದಿದೆ ಅಂಚ. ಸೊ ಅಡಿಗೆ ಬೋದು ಉಂಪ ಲೂಲು ಉಂಡು ನಮ್ಮೆಲ್ಲ ಆಯ್ತಾನೆ. ಮತ್ತು ಆ ಲೂಲು ಸ್ಟೇಡಿಯಂ ಲೂಲು ಅದು ಶೋಕಿದ್ದಿಲ್ಲ ಆಯ್ತು ಮಸ್ತ್ ಮಸ್ತ್ ವೆರೈಟಿ ಐಟಮ್ಸ್ ಇಚ್ಚಿ. ಸೊ ಅಡಿಗೆ ಬೋದಿಲ್ಲ ಐತೆ ಅಡಿಗೆ ಬೋದು. ಸೊ ಒಂದು ತೋಜುನ ಲೂಲು ನಮ್ಮ ಏಪಲ ಪೋಪ ಯಾನ ನೇತವಾಗಿ ವೀಡಿಯೋ ಪಾಡ್ದೆ ಮಸ್ತ್ ನೀರು ತುಂಬು ಒಂದು ಪಂಡ ಲೂಲು ವಿಲೇಜ್ ಒಂದು ಮಸ್ತ್ ದುಂಪುದ ಅಂಚಲ್ ಪಾತ್ ತಲ ಒಂದು ಪೂಜಿ ಐಟಮ್ ಪೂರ ಪೂಜೆ ಈಗ ನಮ್ಮ ಏಪಲ ಸ್ಟೇಡಿಯಂ ಲೂಲು ಪೋಪು ನಾವು ಒಂಥರ ಮಲ್ಲ ಮಾಲ್ ಲಕ ಕಡೆ ಪೋಪು ನಮ್ಮ ಈಗ ಪಂಡ ಮೋಲ್ ಬಸ್ಸರ್ ಜಾಸ್ತಿ ಪೋಪು ಜಲ್ಲತಿ. ಸೊ ಅಂಚ ಒಂದೊಂದು ಚೂರು ಲಾಂಗ್ ಆಂಡ್ ಜರ್ನಿ ಬಸ್ಸಟ್ ಅಂಚ ಚೂರು ಕೂರು ಒಂದಿಲ್ಲ ಡೆಪಂಡ್ ಜಾಸ್ತಿ ಪೋಪು ಕಾರ್ಡೆ ಅಂಚ ಬಸ್ಸರು ಪೋಪುಜ ಅಂಚ ಲೈಕ್ ಚೂರು ಅನ್ಕಂಫರ್ಟೇಬಲ್ ಫೀಲ್ ಆವೊಂದುಂಡು ಅಂಚ ಗೊಬ್ಬೊಂದು ಪಾತೆ ಒಂದು ಪೋಯ ಒಂದು ತೋಜನ ಮದಿನಾ ಮಾಲ್ ನಮ್ಮೆಲ್ಲ ಕೈತಲೆ ನೀನು ನರ್ತೊಲ್ಲ ಬಳ್ಳ ನಮ್ಮ ಕೈತಲುಂಡು. ಲಾಸ್ಟ್ ಟೈಮ್ ನಾನೊಂದು ವೀಡಿಯೋ ಪಾಡ್ತೆ ಗೊಬ್ಬುನ ಅಲ್ಪನೆ ಅಂಚ ಬತ್ತ ನಮ್ಮ ಬೊಕ್ಕ ಮಸ್ತ್ ಒಂಜಿ 45 ಮಿನಿಟ್ಸ್ ಜರ್ನಿ ಇತ್ತದ ಕೈತಲು ಅಲ್ಲ ಉಲೆ ತಿರುಗಿ ಬಂದಾಗ ಒಂದು ಚಾಂಡ್ ಬತ್ತ ನಮ್ಮ ಲೂಲು ಸ್ಟೇಡಿಯಮ್ಗೆ ಜೊತ್ತೊಂದು ಬೊಕ್ಕ ಅಲ್ತರು ಒಂದು 10 ನಿಮಿಷದ ನಡಪೆರುಂಡು ಲೂಲು ಪೋಯರೆ ತೋಜುನ ಲೂಲು ಇದ್ದೆ ಲೂಲು ಐಪ ಮಾರ್ಕೆಟ್ ಬಂದು ಮಲ್ಲ ಮಾಲ್ ನಮ್ಮ ಊರು ಸಿಟಿ ಎಂಚುಂಡು ಆತು ಮಲ್ಲ ಉಂಡು ಮಾಲ್ ಅಂಚ ಬೊಕ್ಕ ಮುಟ್ಟ ಪೋಯ ನಡ್ತುಂಡು ಅಪ್ಪ ಪಕ್ಕ ಫುಲ್ ಡೆಕೋರೇಷನ್ ಪಾಡ್ತೀರು ಅವು ನ್ಯಾಷನಲ್ ಡೇ ಇತ್ತ ಡೆಕೋರೇಷನ್ ಅವು ಇತ್ತು ಅಪ್ಪ ದಿವಾಲಿಲ ಇತ್ತು ದಿವಾಲಿ ಎಂಕಲ್ಲ ಜ್ಯುವೆಲ್ರಿ ಶಾಪ್ ಪೂರ ಅವೇ ದಿವಾಲಿ ಸೆಲೆಬ್ರೇಷನ್ ಪೂರ ಅವಂತನ ಅವಾಗ ఒక ನ್ಯಾಷನಲ್ ಇದೆ ಪುಗ್ಗ ಪೂರ ಪಾಡ್ದೆ ಎತ್ತೇರಿ ದಾಪ ಒಂದು ತಿಂಗಳು ದುಂಬೆ ಶುರು ಆಪುಟ ಒಂಜಿ ಫೆಸ್ಟಿವಲ್ ಲಕ ಮಲಬಾರ್ ಗೋಲ್ಡ್ ಮುಲ್ಪಲ ಮಸ್ತ್ ಆಫರ್ ಇತ್ತರು ಆಫರ್ ಮಸ್ತ್ ಅವನು ಪೈಟ್ ಪಕ್ಕ ಬಂಗಾರದ ರೇಟ್ಲ ಇತ್ತು ಎಡ್ಡೆಣ್ಣು ಅಂಚ ಗಿತನೆ ಬರ್ಪೇರಿ ಜನಕ್ಕಳು ಬಂಗಾರ ಜಾಸ್ತಿ ಪಕ್ಕ ಫಸ್ಟ್ ನಮ್ಮ ಡ್ರೆಸ್ಗೆ ತೊನೆ ಮಿತ್ತು ಪೋಯ ಮಿತ್ತು ಸೆಕೆಂಡ್ ಫ್ಲೋರ್ಡು ಅವು ತೋಜು ನಮ್ಮ UAE ಫ್ಲ್ಯಾಗ್ ಅವು ಪಾಡ್ದಿರು. ಸೊ ಅಂತ ಫಸ್ಟ್ ನಮ್ಮ ಡ್ರೆಸ್ ಸೆಕ್ಷನ್ಗೆ ಪೋಯ ತಪ್ಪನ ಡ್ರೆಸ್ ಚಾಯ್ಸ್ ಆಗಿ ಮಸ್ತ್ ಬಂಗ ಮಾಲೆಗ್ಲ ಇಂಕ್ಲ ತಿಕ್ಕೆರೆ ಅವು ತಗೊಂಡಿಕ್ಕೆ ತೂತುಪ್ಪರು ನಮ್ಮ ಲಾಸ್ಟ್ ವೀಡಿಯೋ ಪಾಡ್ದೆ ಮೇರ್ನ ಕಂಪನಿ ಫಂಕ್ಷನ್ ಐಕ್ ನಮ್ಮ ಡ್ರೆಸ್ಗೆ ಚೆನ್ನಾಗಿ ಮಾಡಿದ್ದೀನಿ ಒಂದು ವೀಡಿಯೋ ಮಸ್ತ್ ತುಂಬ ಶೂಟ್ ಮಂದಿ ಮತ್ತು ಹೆಂಗೆ ಕಿತ್ತೆ ಆಡಿ ಪಾಡ್ಯಾರೆ ಒಂದು ಶೋಕುನ್ ತೊಟ್ಟಿಲ್ ತುಯ್ಯರೆ ಮಸ್ತ್ ಎಲ್ಲಿಯೆಲ್ಲ ಉಂಡು ಮತ್ತು ಶೋಕುಂಡು ತುಯ್ಯರೆ ತೊಟ್ಟಿಲು ಎಲ್ಲಿ ಅತ್ತು ನೀ ಮಸ್ತ್ ಮಲ್ಲ ಉಂಡವು ಮತ್ತು ಕಾಂಪ್ಯಾಕ್ಟ್ ಪಂಡ ಎಂಕ್ಲೆ ಓಲ್ ಕೋನೊಲಿ ಆಲ್ಡ್ ಇತ್ನ ಹಾಲ್ಡ್ ಇಜ್ಜಿನ ಓಲ್ಪಲ ಮುನ್ಪ ಒಂದು ಜೋಕ್ಲಿ ಒಣಸ್ಗ ಕೊರ್ಪುನ ಟೇಬಲ್ ಚೇರ್ ಮಸ್ತ್ ಐಟಮ್ ಇತ್ತು ತೂ ಒಂದು ಪೋಯ ಬಗ ಬಾಲಿಗೆ ಡ್ರೆಸ್ಲ ನಾಡೊಂದು ಪೋಯ ಒಂದು ಚಲಿಗೆ ಪೂರ ಪಾಡ್ನ ಡ್ರೆಸ್
बा शौक उंडाव बक मुलेक म्हणजे ड्रेस पाडनाಗ फोर्स करले पण बारी खुशी फोर्स करंतल दाला किती म्हणतल येत टाइम ड्रेस चेंज म्हणतल आय बुक बेत ड्रेस पर शॉपिंग ಆನ ಬಾಲೆ ತಿಕ್ಕಡ ಬಕ ಇಂಕ್ಲ ತಿಕ್ಕ ಡ್ರೆಸ್ ಬಕ ಅಂಚೆ ಚೂತ್ ತೂಕ ಪಂತ ನಮ್ಮ ಅಲ್ಪ ಶೋ ಪೀಸ್ ಸೆಕ್ಷನ್ ಇತ್ತು ಸೊ ಅಡೆ ಪೋಯ ಚೂತ್ ಓಲಿ ಶೋಕುದ ಶೋ ಪೀಸ್ ಉಂಟು ಪಂದ ಮಸ್ತ್ ಖುಷಿ ಆಪುಂತು ಏರ ಅದು ಕುದುರೆದ ಅವು ಐಡಲ್ ಬದ್ಬಾ ಶೋಕ್ ಉಂಟು ಬಕ ಒಂದು ಪೂರ ಅವ್ರು ಪಂಡ ಲೋಬನ ದೀತ್ ಪುಗೆ ಉಂಡತಿ ಅವು ಪೋಪುಣ ಅವು ಶೋಕ್ ಆಪುಣ ಇಂಕೊಂದು ಮಸ್ತ್ ಇಷ್ಟ ಉಂಟು ಅವು ಕುದುರೆದ ಐಡಲ್ ಬರ್ತದೆ ಅವಾಗ ಕ್ಯಾಂಡಲ್ಸ್ ಇತ್ತಿರದ ಬಕ ಒಂದು ಭಾರಿ ಶೋಕ್ ಉಂಡು ಒಂದು ಪೂರ ನಮ್ಮ ಟೀಪಾಯ್ ಅಲ್ಪ ದೀನವರು ಬಾರಿ ಲೈಕ್ ಮಸ್ತ್ ಇಷ್ಟ ಉಂಟು ತೂಯರ ಪೂರ ಗೋಲ್ಡನ್ ಕಲರ್ ವರ್ಕ್ ನಾಲ ಲಕ್ಷ ತೋಜುನು ಒಂದು ಕ್ಯಾಮಲ್ ಬಕ ಮಸ್ತ್ ಒಂದು ಕನ್ನಡಿ ಲೈಟ್ ಬರ್ತದೆ ಪೂರ ಲಾಫಿಂಗ್ ಬುದ್ಧ ಬಕ ದೇವರನ ಐಡಲ್ಸ್ ಪೂರ ಮಸ್ತ್ ಇತ್ತು ಮೂರ್ತಿ ಮಸ್ತ್ ಇತ್ತು ದೇವರನ ಒಂದು ಈಶ್ವರನ ಗಣಪತಿನ ಬಕ್ಕ ಲಕ್ಷ್ಮೀ ದೇವರನ ಅಲ್ಪ ರಾಮ ಸೀತೆ ಯಾರನೆಲ್ಲ ಉಂಡು ಬೊಕ್ಕ ಬೇತ್ ಮಸ್ತ್ ಉಂಡು ಐಡಲ್ಸ್ ಒಂದು ಭಾರಿ ಶೋಕ್ ಉಂಡು ಒಂದು ಐಡಲ್ ಮಸ್ತ್ ಇಷ್ಟ ನಿಂಕೊಂಡು ಅದು ಮುಲ್ಪ ನಮ್ಮ ಡಾಯ್ಕ್ ಪರ ಇನ್ವೆಸ್ಟ್ಮೆಂಟ್ ಪೊಕ್ಕಡೆ ವೇಸ್ಟ್ ಬಂದಪ್ಪ ನಮ್ಮ ಊರುಟಾನ ಒಂದು ಲಾಯ್ಕ್ ಇಲ್ಲಾಗ ಬಿನ್ನೆ ಬರೋದು ಉಪ್ಪೇರು ತುಯ್ಯರ ಶೋಕ್ ಮತ್ತು ಮುಲ್ಪ ಪೂರ ಆತಿ ಗೆಸ್ಟ್ ವರ್ಕ್ ಮಸ್ತ್ ಕಮ್ಮಿ ಅಪರೂಪ ಪಾರ್ಟಿ ಇತ್ತು ಬರ್ಪೇಜನ ಅದು ಬರ್ಪೂಜೆ ಸೊ ಮುಲ್ಪ ಪೂರ ನಮ್ಮ ಇಲ್ಲಾಗ ಇನ್ವೆಸ್ಟ್ಮೆಂಟ್ ಪೊಕ್ಕಡೆ ವೇಸ್ಟ್ ಬಂದು ಎನ್ನ ಒಪಿನಿಯನ್ ಎನ್ನ ಪರ್ಸನಲ್ ಒಪಿನಿಯನ್ ಬಕ ಊರು ತೂಡು ನಮ್ಮ ಊರು ಕೊನೋಡು ಬಂದು ಮುಲ್ತೂರು ಕೆಲವು ಐಟಮ್ಸ್ ಪೂರ ಶೋಕಿತ್ತು ಇಲ್ಲಿ ಐಟಮ್ಸ್ ಪೂರ ಖುಷಿ ತುಯ್ಯರ ಪೂರ ಇಲ್ಲಿ ಗಣಪತಿನ ಮೂರ್ತಿ ಲಕ್ಷ್ಮೀ ದೇವಿಯರ್ನ ಮೂರ್ತಿ ಅಂಚ ಒಂದು ಕ್ಲಾಕ್ ಗಡಿಯಾರ ತೋಂತ ಒಂಜಿ ಆವಡಿತ್ತು ಇಲ್ಲಾಗ್ಲ ಸೊ ಅದು ತೋನ್ಲೆತ್ತ ఒక అల్పర్ద చూడండి తుంపోయ అಲ್ಪ ఈ పోర్ಟ್ರೇಟ್ ಪೂರ ಇತ್ತು ಫೋಟೋ ಪೂರ ಹಿಂಗೆ ಅವಳ ಇಷ್ಟ ಇಲ್ಲ ದೀಪಡು ಪೂರ ಅಂತ ಖುಷಿ ಆಪುಂಟು ತುಯ್ಯರೆ ಅವು ಕುದುರೆದ ಪೂರ ಬರ್ಪುಂಡು ಕೆಲವು ಅವಳ ಭಾರಿ ಶೋಕ ಆಪುಂಡು ತುಯ್ಯರೆ ಅಂಚ ಒಂಜೊಂಜಿ ಐಟಮು ತೂವೊಂದು ಪೂರ ಬತ್ತ ಡಿಸ್ಕಸ್ ಮತ್ತೊಂದು ಶೋಕ್ ಉಂಡು ಪಂದೆ ಆನ್ಲೈನ್ ಮಾಮಿಲ ಡಿಸ್ಕಸ್ ಮತ್ತೊಂದು ಬತ್ತ ಅಯ್ಯ ಬೊಕ್ಕ ನಮ್ಮ ಮಿಕ್ಕದ ಶಾಪಿಂಗ್ ಆಣ ಇಂಕ್ಲ ಬಾಲಿಗ್ಲ ಶಾಪಿಂಗ್ ಆಣ ಅಂಚ ತಿತ್ ಸೆಕ್ಷನ್ಗೆ ಬತ್ತ ಪಂಡ ಗ್ರಾಸರಿ ಶಾಪಿಂಗ್ ಸೊ ಅಲ್ಪ ಪತು ಅಂತ ಕೆಲವು ಐಟಮ್ ಪೂರ ಒಂದು ತೋಲ್ ನಿಟ್ಲಿಕ್ಕೆ ಒಂದು ನಾಯಿದ ಡ್ರೆಸ್ಗೆ ಎಷ್ಟು ಕ್ಯೂಟ್ ಉಂಡತೆ ಇತ್ತ ಹಾಂಡ ಪೂರ ಇಲ್ಲ ಪೋಂದುಲ್ಲ ಇಂಕ ಉಲ ಆತು ಬಿಡ ಇಪ್ಪರ ಆಯ್ಚಿ ತೆಪಂಡ ಬಾನೆಲ್ಲ ತೋಡಿರ್ತಡ ಆಯ್ ಬೊಕ್ಕ ಡ್ರೆಸ್ಲ ಚಾಯ್ಸ್ ಅಂತ ಹೇಳ್ತದ ಮಸ್ತ್ ಬಂಗಾಳ ಅಂಚ ಇತ್ತ ವಾಪಸ್ ಪೋಂದುಲ್ಲ ಇತ್ತ ಬಸಡೆ ಪೋಪ ಇಲ್ಲಿಗೆ ತೋರಿ ಟ್ರಾಫಿಕ್ ತೋಲ್ ನಿಟ್ಲಿಗೆ ಎಂಚ ಉಂಡು ಬಂದು ಸೊ ಬಸಡುವಪ್ಪ ಸೊ ಅವು ಇಂಚ ಸ್ಟೇಡಿಯಮ್ಗೆ ಹೋದ್ರು ನಮ್ಮ ಅವು ಲಾಂಗ್ ಬ್ರಿಡ್ಜ್ ಉಂಡು ಅವು ಕ್ರಾಸ್ ಆತಿತ್ತು ಬರ್ತದೆ ಬೊಕ್ಕ ಬಸ್ ಬತ್ತಡು ಮೆಟ್ರೋಡ್ಲೆ ಪೋಲಿ ಮತ್ತು ಮೆಟ್ರೋಡ್ ಪೋನ ಮುಲ್ತೂರ್ತು ಮೆಟ್ರೋಗು ಪಿರ ಹಲ್ತೂರ್ ಪಿರ ಬಸ್ ಸ್ಟೇಷನ್ ಉಂಡು ಮುಟ್ಟ ಮಸ್ತ್ ಲೇಟ್ ಅವು ಇದು ಆಲ್ರೆಡಿ ಎನ್ಮಾರೆ ಟೌನ್ ಬರ್ತುಂಪ ದುಬೈಡು ಅಂಚ ಬಸ್ ಆಂಡ ಒಂದು ತುಂಬ ಕುಲ್ನ ನಮ್ಮಲ್ಲಿ ಪಂಜಪ್ಪರೆ ಚೂ ಲಾಂಗ್ ಆಡಲ್ಲ ಮಲ್ಲ ಇದ್ದಿವಾಗ ಅಂಚ ತುಕ ಇಂಥ ವ್ಲಾಗ್ನ ಇಡಿಗೆ ಎಂಡ್ ಮಾಡ್ಕೊಂಡಿಲ್ಲ ಆ್ಯನ ಎನಕ್ಕೆ ಪೂರ ವ್ಲಾಗ್ ಇಷ್ಟ ಆಗ್ತದೆ ಪ್ಲೀಸ್ ಲೈಕ್ ಮಾಡ್ಲಿ ಅದನ್ನ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್ ಶುಭರಾತ್ರಿ ಗುಡ್ ನೈಟ್ ಬೊಕ್ಕ ರಪ್ಪ ಬಸ್ ತಿಕ್ಕಡು ಸೊ ಬಸ್ಸಟ್ ಬತ್ತ ಬನ್ನಾಗ ಆನ್ ದ ವೇಡ್ ಮಸ್ತ್ ಫ್ಲ್ಯಾಟಡ್ ಪೂರ ದೀಪಾವಳಿ ಸೆಲೆಬ್ರೇಷನ್ ಸ್ಟಾರ್ಟ್ ಆಯ್ತು ಪಂಡ ದೀಪ ಒಂದು ಲೈಟಿಂಗ್ಸ್ ಪೂರ ಪಾರ್ಲೇರು ಫ್ಲ್ಯಾಟ್ ಅಪಾರ್ಟ್ಮೆಂಟ್ಸ್ ಪೂರ ಮಸ್ತ್ ಖುಷಿ ಅಂತಂದು ತುಯ್ಯರೆ ಒಂಥರ ದೀಪಾವಳಿ ವೈಬ್ ಬರೋಂತನು ಒಂದು ಮಾತ್ರ ಒಂದು ವಾರ ದುಂಬಿತ್ತನು ವೀಡಿಯೋ ಮಂದ ದೀಪಾವಳಿ ಎಲ್ಲ ಒಂಜಿ ವಾರ ದುಂಬು ಹಬ್ಬಕ್ಕನೆ ಶೋಕು ಅದು ಡೆಕೋರೇಷನ್ ಮಂದಿರು ಪೂರ ಫ್ಲ್ಯಾಟಿಗೆ ಪೂರ ಮಸ್ತ್ ಖುಷಿ ಅಂತಂದು ತುಯ್ಯರೆ ಅಂಚ ಒಂದು ಒಂಜಿ ವೀಡಿಯೋ ಬರ್ತೇನೆ ಬಂದಾಗ ಅಂಚ ಇಂಥ ವೀಡಿಯೋಗೆ ಏನು ಮಾಡ್ತಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಗುಡ್ ನೈಟ್ ಟೇಕ್ ಕೇರ್